ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಇತ ವಾರ್ತೆ ದೇವರ ಹೊಸವರು ನೀತಿನ ಈ ವರ್ಷದ ಅಜತಿನ ಶಾಲೆಲೆಡ್ ಸುರುಮಲ್ಪ ಬರ್ಪುನ ವರ್ಷದ್ದು ಇಡೀ ಸುರುಮಲ್ಪ ಅಂದು ರಾಜ್ಯದ ಎಳ್ಯಬೊಕ್ಕ ಮಲ್ಲ ಶಾಲೆ ಬರೋ ಮಂತ್ರಿ ಬಿಸಿ ನಾಗೇಶ್ ಪಂತೆರ ಕುಕ್ಕೆ ಸುಬ್ರಹ್ಮಣ್ಯ ಬೆಳ್ಳಾರೆ ಕಡಬ ಇಂಚಿತಿ ಕಡೆಟ್ ಕಾರ್ಯಕ್ರಮಲೆಡ್ ಪಾಲ್ದಿತ್ವನ್ನ ಆರು ಸುದ್ದಿ ಮಾಧ್ಯಮದ ಕ್ಲೆಡ ಪಾತಿರಿಯರು ಕುಕ್ಕೆ ಸುಬ್ರಹ್ಮಣ್ಯ ಸುಳ್ಯದ ಬೆಳ್ಳಾರೆ ಬೊಕ್ಕ ಕಡಬಡ್ ಬೇತೆ ಬೇತೆ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊನ್ನ ಇಲ್ಯ ಬೊಕ್ಕ ಮಲ್ಲ ಶಾಲೆ ಬರೋ ಮಂತ್ರಿ ಬಿಸಿ ನಾಗೇಶ್ ಎಡ್ತ್ ಬೊಕ್ಕ ಸುದ್ದಿ ಮಾಧ್ಯಮದ ಕಡೆ ಪಾತಿರ್ದು ಹೊಸ ಬರವು ನೀತಿನ ಈ ವರ್ಷದ ಅಜತಿನ ಶಾಲೆಲೆಡ್ ಸುರುಮಲ್ಪ ಬರ್ಪುನ ವರ್ಷದ್ದು ಇಡೀ ಸುರುಮಲ್ಪ ಅಂದ್ ಪಂಡ್ಯರ ಈ ವರ್ಷ 400 ಶಾಲೆಲೆಡ್ ಹೊಸ ಬರವು ನೀತಿ ಸುರು ಆಯರೆ ಉಂಡು SSLC ಬೊಕ್ಕ PUC ವರ್ಷದ ಪರೀಕ್ಷೆಲು ಈ ದುಂಬುದಂಚನೆ ನಡಪರೆ ಉಂಡು ಪರೀಕ್ಷೆದ ದಿನ ಸಾರ್ದಂಡು ಪರೀಕ್ಷೆಗೆ ದುಂಬತ್ತ ತಯಾರು ನಡ್ತೊಂದುಂಡು ಮಂತ್ರಿ ಬಿಸಿ ನಾಗೇಶ್ ಪಂಡ್ಯರ ದಕ್ಷಿಣ ಕನ್ನಡ ಜಿಲ್ಲೆಡ ಮಕರ ಸಂಕ್ರಾಂತಿಗೆ 14 ಬದಲು 15 ರಜೆ ಕೊರ್ನ ಪ್ರಶ್ನೆಗೆ ಜವಾಬು ಕೊರ್ನ ಮಂತ್ರಿಯರು ವರ್ಷೋಡು 5 ರಜೆ ಕೊರ್ಪುನ ಅವಕಾಶ ಜಿಲ್ಲಾಧಿಕಾರಿಲೆ ಕೊರ್ತೊಂಡು 5 ರಜೆ ಕೊರ್ಪೆರ ರಜೆ ಕೊರ್ಪುನವಲು ಕೆಲವು ಬದಲಾವಣೆ ಮಲ್ದನಂದು ಆರ ಪಂಡ್ಯರ ಬಿನ್ಯರು ಮಾಸ್ಟರ್ ಟೀಚರ್ಗೆ ಸಂಬಳ ಕೊರ್ಪನೆಗೆ ಕ್ರಮ ಅದೇ ತೊಂದುಂಡು ನನ್ನದ 15 ದಿನ ತವುಲೈ 15,000 ಜನ ಬರವು ಕಲ್ಪನಕ್ಲೆಂದಿಯರೆ ಅಕೇರಿದ ಕಾರ್ಯ ನಡ್ತೊಂದುಂಡು 15,000 ಜನ ಬರವು ಕಲ್ಪವನಕ್ನ ಸೀಟಿ ಆತಂಡು ಕಾನೂನು ಕಾರಣವಂತೆ ಕಡಿಸಿದಂಡು ನನ್ನ 15 ದಿನ ತವುಲಯ ಈ ಕಾರ್ಯ ಮುಗಿಪಣುಂದು ಅರಪಂಡ್ಯರ ದುಂಬುದ ಸರ್ಕಾರ 5 ವರ್ಷಲೆಡ್ 3,517 ಕ್ಲಾಸ್ ಕೋಣೆಲೆಯನ್ನು ಕಟ್ಟದಂಡು 5,500 ಕೋಣೆ ರಿಪೇರಿ ಮಲ್ದಂಡ ಆಂಡ ಇಂಕ್ಲು 3 ವರ್ಷಡು 22,000 ಕ್ಲಾಸ್ ಕೋಣೆ ಕಟ್ಟೊಂದುಲ್ಲ 1 ಲಕ್ಷ ಕೋಣೆಲೆನ ರಿಪೇರಿ ಮಲ್ದದ 34,000 ಬಿನ್ನೆರಾದು ಬರವು ಕಲ್ಪಾವನಕ್ಲಿನ ಶಾಲೆ ಸುರು ಅನಗ್ನೆದೆ ತೊಂದು ಸಂಬಳ ಸತ ಹೆಚ್ಚ ಮಲ್ತದ 15,000 GPT ಬರವು ಕಲ್ಪಾವನಕ್ಲು 2,500 ಮಲ್ಲ ಶಾಲೆದ ಬರವು ಕಲ್ಪಾವನಕ್ಲು 1,000 PUC ಬರವು ಕಲ್ಪಾವನಕ್ಲಿಂದಿಯರ ವ್ಯವಸ್ಥೆ ಮಲ್ತದ ಪರೀಕ್ಷಾ ಪೇ ಚರ್ಚಾ ಕಾರ್ಯಕ್ರಮ ತುಯರ ಶಾಲೆಲೆಡ್ LED ಸ್ಕ್ರೀನ್ ವ್ಯವಸ್ಥೆ ಮಲ್ತೊಂದುಂಡೊಂದು ಬರವು ಖಾತೆ ಮಂತ್ರಿ ಬಿಸಿ ನಾಗೇಶ್ ಪಂಡ್ಯರ ಮಂತ್ರಿ ಎಸ್ ಅಂಗಾರ ಶಾಲಾ ಬರವು ಬೊಕ್ಕ ಸಾಕ್ಷರತಾ ಇಲಾಖೆದ ಒತ್ತು ನಿರ್ದೇಶಕರ ಸುಧಾಕರಕ್ಕೆ ತಾಲೂಕು ದೈಹಿಕ ಶಿಕ್ಷಣ ಪರಿವೀಕ್ಷಕರ ಸುಂದರಗೌಡ ಕಡಬ ಪೊಲೀಸ್ ಸ್ಟೇಷನ್ ಅಧಿಕಾರಿ ಆಂಜನೇಯ ರೆಡ್ಡಿ ಈ ಪೊರ್ತುಡಿದ್ದರ ವ್ಯವಸ್ಥೆಯ ಆಶಯ ಹೊಂದಿರುವಂತ ವಿವೇಕ ಯೋಜನೆಯಲ್ಲಿ ಅನೇಕ ಶಾಲಾ ಕಟ್ಟಡಗಳನ್ನ ನಾವು ಕೊಟ್ಟಿದ್ವಿ. ನಮ್ಮ ಸಚಿವರು ನಾನೇ ಬರಬೇಕು ಅಂತ ಹೇಳಿದ್ರಿಂದ ನಿನ್ನೆಯಿಂದ ಇವತ್ತು ತನಕ ಈ ಭಾಗದಲ್ಲೇ ನಾನು ಓಡಾಡ್ತಾ ಇದ್ದೀನಿ. ನಿನ್ನೆ ಸಂಜೆ ಸಹಿತ ಮುಲ್ಕಿಯ ಒಂದು 100 ವರ್ಷದ ಶಾಲೆಗೆ ಹೋಗಿದ್ದೆ. ನಾವು ಕಟ್ಟಡದ ಜೊತೆಗೆ ಆ ಶಾಲೆಯಲ್ಲೂ ಸಹಿತ ಹಳೆ ವಿದ್ಯಾರ್ಥಿಗಳ ಮೂಲಕ ಅವರು 70 ಲಕ್ಷ ಕಲೆಕ್ಟ್ ಮಾಡಿ ತುಂಬ ಒಳ್ಳೆಯ ಶಾಲೆ ಅನಿಸುತ್ತೆ ಅವರು ಸಹಿತ ಮಾಡಿದ್ದಾರೆ. ಅದೇ ಥರ ಇಲ್ಲೂ ಬೆಳಗ್ಗೆಯಿಂದ 3 ಶಾಲೆಗಳು ಹೋಗಿದ್ದೀನಿ. ಎಲ್ಲ ಕಡೆ ತುಂಬ ಚೆನ್ನಾಗಿ ಬಿಲ್ಡಿಂಗ್ಗಳು ಬಂದಿದೆ. ನಾನು ಇಂಗ್ಲೀಷ್ ಶಾಲೆ ಹೋದಾಗಲೂ ನಮ್ಮ KPS ಶಾಲೆ ಅದು 2 ಕೋಟಿ ರೂಪಾಯಿ ಸರ್ಕಾರ ಕೊಟ್ಟಿತ್ತು. ಅದ್ರ ಜೊತೆಗೆ ಈಗ ಮತ್ತೆ 2 ರೂಮನ್ನು ಅದು ಕೊಟ್ಟಿದ್ದೀವಿ. ಅದು ಸಹಿತ ತುಂಬ ಚೆನ್ನಾಗಿ ಬಂದಿದೆ. ಒಂದು ಒಳ್ಳೆ ಪ್ರೈವೇಟ್ ಶಾಲೆಗೆ ಏನೂ ಕಡಿಮೆ ಇದ್ದಂಗೆ ಒಂದು ಲ್ಯಾಬು, ಲೈಬ್ರರಿ, ಟಾಯ್ಲೆಟ್ ಬ್ಲಾಕ್ಸ್ ಎಲ್ಲವೂ ಚೆನ್ನಾಗಿ ಬಂದಿದೆ. ಈ ಶಾಲೆಗೂ ಸಹಿತ ಇವತ್ತು ಶಂಕುಸ್ಥಾಪನೆ ಮಾಡಿದ್ದೀವಿ. ಹಳೆ ಕೊಠಡಿಯನ್ನು ಸಹಿತ ಇವತ್ತು ಉದ್ಘಾಟನೆ ಮಾಡಿದ್ದೀವಿ. ತುಂಬ ಸಂತೋಷಪಟ್ಟರು. ಮುಂದಿನ ದಿನಗಳಲ್ಲಿ ಶಾಸಕರು ಇನ್ನೊಂದಷ್ಟು ಕೊಠಡಿಗಳ ಕೊರತೆಯನ್ನು ಹೇಳಿದರು. ರಮಾ ಅಶೋಕ್ ಪೂಜಾರಿ ಪನ್ಪುನರ್ನ ಇಲ್ಲಗು ಒರಡ್ತೊರನೆ ಸೂಪತ್ತದ ಇಲ್ಲಿಡಿ ಬಸ್ಮಾಯಿನ ಬೇಜಾರ್ದ ಸಂಗತಿ ಬಂಟ್ವಾಳ ತಾಲೂಕು ವಿಟ್ಲ ಕೈತಲ್ದ ಮಾಣಿ ಗ್ರಾಮ ಕಾಪಿಕಾಡಡ್ ಗುರುವಾರ ಕಾಂಡೆ ನಡತದಂಡು ಇಲ್ಲು ಒಂಜೇಕು ಒರಡ್ತೊರನೆ ಸೂಪತ್ತದ ಇಲ್ಲಿಡಿ ಬಸ್ಮಾಯಿನ ಬೇಜಾರ್ದ ಸಂಗತಿ ಬಂಟ್ವಾಳ ತಾಲೂಕು ವಿಟ್ಲ ಕೈತಲ್ದ ಮಾಣಿ ಗ್ರಾಮ ಕಾಪಿಕಾಡಡ್ ಗುರುವಾರ ಕಾಂಡೆ ನಡತದಂಡ ಮಾಣಿ ಕಾಪಿಕಾಡ್ದ ರಮಾ ಅಶೋಕ್ ಪೂಜಾರಿಯರ್ನ ಇಲ್ಲಿಡಿ ಪುತ್ತುದುಂಡು ಪೊಂಜು ಅಪಾಯರ್ದು ಬಚ್ಚವಾತಿರಂದು ತಿರಿದು ಬೈದಳ ಇಲ್ಲಲ್ದ ಯಜಮಾಂತಿ ಒರ್ತಿಯೊಪ್ಪನಗ ಸೂತೋಜಿವೆರಿಕೆ ಆರ್ ಪಿದೈ ಪಾಡ್ದಿರ ಗ್ಯಾಸ್ ಸಿಲಿಂಡರ್ ಪುಡ ಇನ್ನ ಸೊರಕೆಂದು ಮಾಣಿದ ಜನಕಲು ಅಲ್ಕದು ಬುಡ್ದಿರ ಇಲ್ಲಡಿತನ ಕರೆಂಟ್ದ ಸಾಧನಲು ಸೇರ್ನಂಚ ಮಾತಾ ಸೊತ್ತಲು ಪೊತ್ತದು ಬೋತುಂಡು ಪುತ್ತೂರು ಅಗ್ನಿಶಾಮಕ ದಳ ಜಾಗಿಗೆ ಬತ್ತದು ಸೂತೆಕ್ಕವನ ಕಾರ್ಯಾಚರಣೆ ನಡಪಾಯರ ಇಲ್ಲಿಡೀ ಪೊತ್ತಿನಿಡ್ದವರ ಭಾರಿ ನಷ್ಟ ಉಂಡಾತನಂದು ತೆರೆದು ಬೈದಂಡು
ಕುಡ್ಲನಗರುಡು ಲಾಂಬುದಂಚ ಕೊಡಿತಿದಿನ ಸ್ಕಿಲ್ ಗೇಮ್, ವಿಡಿಯೋ ಗೇಮ್, ಇಸ್ಪೀಟ್ ಕ್ಲಬ್, ಜುಗಾರಿ ಕಲೋಕ್ಲೆನ ಶಾಶ್ವತವಾದ ಮುಚ್ಚರೆ ಒತ್ತಾಯ ಮಲ್ತದ ಬೊಕ್ಕ ದೂದು ಕೇಂದ್ರಲೆನ ಮಿತ್ತ ಕ್ರಮದ ತೊನೆರೆ ಸೋತುಪೋಯಿನ ಪೊಲೀಸ್ ನೀತಿಗೆ ಎದುರಾದ ಗುರುವಾರ ಕಾಂಡೆ ಕುಡ್ಲದ ಮಿನಿ ವಿಧಾನಸೌಧದ ಎದುರು ಡಿವೈಎಫ್ಐ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿದ ನೆಲೆಟ್ ಮಾಮಲ್ಲ ಪ್ರತಿಭಟನೆ ನಡೆತಂಡ. ಕುಡ್ಲನಗರುಡು ಲಾಂಬುದಂಚ ಕೊಡಿತಿದಿನ ಸ್ಕಿಲ್ ಗೇಮ್, ವಿಡಿಯೋ ಗೇಮ್, ಇಸ್ಪೀಟ್ ಕ್ಲಬ್, ಜುಗಾರಿ ಕಲಕ್ಲೆನ ಶಾಶ್ವತವಾದ ಮುಚ್ಚರೆ ಒತ್ತಾಯ ಮಲ್ತದ ಬೊಕ್ಕ ದೂದು ಕೇಂದ್ರಲೆನ ಮಿತ್ತ ಕ್ರಮದ ತೊನೆರೆ ಸೋತುಪೋಯಿನ ಪೊಲೀಸ್ ನೀತಿಗೆದುರಾದ ಗುರುವಾರ ಕಾಣೆ ಕುಡ್ಲದ ಮಿನಿ ವಿಧಾನಸೌಧದ ಎದುರು ಡಿವೈಎಫ್ಐ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿದ ನೆಲೆಟ್ ಮಾಮಲ್ಲ ಪ್ರತಿಭಟನೆ ನಡೆದಂಡ. ಪಕ್ಷದ ಬಾವುಟ ದಿರ್ತಪತ್ತಿನ ಕಾರ್ಯಕರ್ತರು ಸರ್ಕಾರದ ನೀತಿ ನಿಯಮಲೆಗ್ ಇರೋದ ತೋಜಾಯರು ಆತೆ ಹತ್ತು ನಿಯಂತ್ರಣ ಮಲ್ಪನೇಟು ಪೊಲೀಸ್ ಇಲಾಖೆ ಸೋತುಪೋಯಿನ ಬಗೆಟ್ ಏವ್ರ ತೋಜಾಯರು. ಡಿವೈಎಫ್ಐ ಜಿಲ್ಲಾ ಗುರ್ಕಾರ್ಯರು ಬಿಕೆ ಇಮ್ತಿಯಾಜ್ ಪಾತಿರ್ದು ಇತ್ತೆ ಜನಸಾಮಾನ್ಯರ್ನ ಬದುಕು ಬಾರಿ ಕಷ್ಟ ಆತಂಡ ಈಗ ಸರಿಯಾದ ಜವನ ಜವಂದಿಲನ ಸಾಧಿ ತಪ್ಪಾಯರ ಇತ್ತೆ ಸ್ಕಿಲ್ ಗೇಮ್ ಮಡ್ಕಾದಂದೆಡು ಕಾರ್ಮಿಕರ್ನ ಕುಟುಂಬ ಸಾದಿಗಬೂರ್ನ ಸ್ಥಿತಿ ಉಂಡಾತನಂದ ಅರ್ಪಂಡ್ಯರ ಬೆಂದಿನ ಕಾಸಿನಿಂದಕ್ಕೆ ಮಾತ ಪಾಡ್ದು ಸಾದಿ ತತ್ತೊಂದುಲ್ಲೆರ ಅದ ಪ್ರಾಯಡು ಜವನರು ಬೆಂದದು ಇಲ್ಲುತ್ತೋ ಅನ್ನ ಬದಲು ಒಟ್ರಾಸಿ ಕಾಸನ ಸ್ಕಿಲ್ ಗೇಮ್ಗು ಪಾಡ್ದು ಧರ್ಮಗು ಕಳಿವನ್ವೇರು ಕೆಲವು ಇಲ್ಲಡು ಜೋಕ್ಲನ ಶಾಲೆದ ಕಾಸು ಕಟ್ಟಿಯರ್ಲ ಸಾಧ್ಯ ಇಜ್ಜಾಂದಿನ ಸ್ಥಿತಿಗತಿ ಉಂಡಾತನಂದ ಬಿಕೆ ಇಮ್ತಿಯಾಜ್ ಏವರೋಡು ಪಾತಿರಿಯರು. ಪ್ರತಿಭಟನೆಡು ಸಂತೋಷ್ ಬಜಾಲ್, ನಿತಿನ್ ಗುದ್ದಾರ್, ರಫೀಕ್ ಹರೇಕಳ, ಶ್ರೀನಾಥ್ ಕಾಟಿಪಳ್ಳ, ಪ್ರಶಾಂತ್ ಉರ್ವಸ್ಟೋರ್ ಪ್ರತಿಭಟನೆ ನಡೆಸಿದರು. ಕಾರ್ಮಿಕರ ಕುಟುಂಬಗಳು ನಮ್ಮ ಆಫೀಸಿನ ಬಾಗಿಲು ತರ್ತಾ ಇದ್ದಾರೆ, ಬಂದು ಮಾತಾಡ್ತಾ ಇದ್ದಾರೆ. ನನ್ನ ಗಂಡನಿಗೆ ಇಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ, ಅವರಿಗೆ ದುಡಿಮೆ ಇಲ್ಲ, ಅವರಲ್ಲಿ ಆದಾಯ ಇಲ್ಲ. ಬೆಳಿಗ್ಗೆ ಬರ್ತಾರೆ, ರಾತ್ರಿ ಮನೆಗೆ ಬಂದು ಸೇರ್ತಾರೆ, ಕೈಯಲ್ಲಿ ₹1 ಇರೋದಿಲ್ಲ. ಕೇಳಿದ್ರೆ ಹೇಳ್ತಾರೆ ಕೆಲಸ ಇಲ್ಲ ಅಂತ. ಅವರೆಲ್ಲರನ್ನ ಕರೆಸಿ ಮಾತಾಡಿದಾಗ, ಅವರ ಗುಂಪುಗಳನ್ನ ಮಾತಾಡಿಸಿದಾಗ 1,000, 1,500 ದುಡಿಮೆ ಆದ್ರೂ ಕೂಡ ಈತ ಈ ಒಂದು ಮಟಕ ದಂಧೆಯಲ್ಲಿ ಮಟಕದ ದಾಸನಾಗಿ ಅಲ್ಲಿ ದುಡ್ಡನ್ನ ಇವತ್ತು ಹಾಳು ಮಾಡ್ತಾ ಇದ್ದಾನೆ, ದುಡ್ಡನ್ನ ಕಳ್ಕೊಳ್ತಾ ಇದ್ದಾನೆ. ಆ ಕಾರಣಕ್ಕಾಗಿ ಒಂದು ಕಾರ್ಮಿಕನ ಕುಟುಂಬ ಇವತ್ತು ಬೀದಿಗೆ ಬೀಳುವಂತಹ ಪರಿಸ್ಥಿತಿ ನಿರ್ಮಾಣ. 3 ಹೊತ್ತು ಊಟ ಮಾಡಲಿಕ್ಕೆ ಸರಿಯಾಗಿ ಸಾಧ್ಯ ಇಲ್ಲ, ಮಕ್ಕಳ ವಿದ್ಯಾಭ್ಯಾಸದ ಫೀಸ್ಗಳನ್ನ ಕೊಡ್ಲಿಕ್ಕೆ ಸಾಧ್ಯ ಆಗುತ್ತೆ, ಮನೆಯಲ್ಲಿರ್ತಕ್ಕಂಥ ರೋಗಿಗಳಿಗೆ ಒಂದು ಮಾತ್ರೆಗಳನ್ನ ತರಲಿಕ್ಕೆ ಸಾಧ್ಯ ಆಗದಂತಹ ಪರಿಸ್ಥಿತಿಗೆ ಇವತ್ತು ಈ ಮಟ್ಕಾರಂತೆ ಹೆಸರಲ್ಲಿ ನಡೀತಾ ಇರುವಂತ. ಕನ್ನಡ ಸಿನಿಮಾ ರಂಗದ ಪುದರ್ಪೋಯಿ ನಟಿ ಪ್ರೇಮ ಕರಿಯಣಿ ಭಾಗ್ಯ ಒದಗಾಯರೆ ಕೊರಗಜ್ಜ ದೈವಗೂ ಅರಿಕೆ ಮಂತೊಂದೆರ. ಒಡಿಪು ಜಿಲ್ಲೆ ಕಾಪುದ ಕೊರಗಜ್ಜ ಸನ್ನಿಧಿಡ ಆರು ಅರೆನ ಮದಿಮೆದ ಮಂಗಳ ಕಾರ್ಯ ಪೊರ್ಲುಡು ನಡಪಡಂದು ನಟ್ಟೊಂದೆರ. ತುಳುನಾಡದ ಭೂತಾರಾಧನದ ಬಗೆಟ್ ದೇಶ ಪಿದೈ ದೇಶದಕ್ಲೆಗ ಉಮೇದುಪ್ಪುನ ವಿನಿಕೋಡದ ಸಂಗತಿ ಅತ್ತ ಬೇತೆ ಬೇತೆ ರಾಜ್ಯದ ದೇಶದ ವಿದ್ವಾಂಸರು, ರಾಜಕೀಯ ನಾಯಕರ, ಸಿನಿಮಾ ಕಲಾವಿದರಿಗೆ ದುಂಬುಡ್ದೆ ಮುಲ್ಪದ ದೈವಾರಾಧನೆ ಬಗೆಟ್ ತೆರೆಯೊನ್ನ ತೂಪುನ ಉಮೇದಿತ್ತದ ಭೇಟಿ ಕೊರೊಂದಿಲ್ಲೆರ. ಕನ್ನಡ ಸಿನಿಮಾ ರಂಗದ ಪುದರ್ಪೋಯಿ ನಟಿ ಪ್ರೇಮ ಕರಿಯಣಿ ಭಾಗ್ಯ ಒದಗಾಯರೆ ಕೊರಗಜ್ಜ ದೈವಗೂ ಅರಿಕೆ ಮಲ್ತೊಂದೆರ. ಒಡಿಪು ಜಿಲ್ಲೆ ಕಾಪುದ ಕೊರಗಜ್ಜ ಸನ್ನಿಧಿಡು ಅರನ ಮದಿಮೆದ ಮಂಗಳ ಕಾರ್ಯ ಪೊರ್ಲುಡು ನಡಪಡಂದು ನಟ್ಟೊನೆರೆಂದು ತಿರಿದು ಬೈದಂಡ. ಖಾಸಗಿ ಕಾರ್ಯಕ್ರಮ ಲೆಕ್ಕೊಡು ಬತ್ತಿನ ಪ್ರೇಮ ಅಜ್ಜನ ಸನ್ನಿಧಿಗೆ ಪೋತೆರ. ಆಣುತುತ್ತೆ ಅವ್ಯ ಆಣನ ಒಟ್ಟುಗು ಮದಿಮೆ ಆಪ್ನಂಚ ಕೊರಗಜ್ಜನ ಎಂಬು ಬೋಡೊಂದು ಪ್ರಾರ್ಥನೆ ಮಲ್ತದೆ ಅಂದ ಅರ್ಪಂತೆರ. ಅಜ್ಜನ ಸನ್ನಿಧಿದಕ್ಲು ಕೊರಗಜ್ಜಡ ಅರಿಕೆ ಮಲ್ತೊಂದು ಕರಿಗಂದ ಪುಡ್ಸದ ಕೊಡ್ದು ನನೊರ ಬನ್ನಗ ಮದಿಮೆ ಅದಿರುವೆರ್ಲ ಬಲೆ ಎಂದು ಎಡ್ಡೆಪ್ಪು ಬೈಕೇರ. ಈ ಪೊರ್ತುಡು ಪ್ರೇಮ ಕೈತಲ್ದ ಅಯ್ಯಪ್ಪ ದೇವಸ್ಥಾನ ಬಕ ಬೇತ ಸಾನುಲೆಗ್ಲ ಪೋದು ದೈವಲೆನ ಇಂಬು ನಟೊಂದೆರ. ಈಗಲ್ಲ ಹಳೆಮಾಳಿಗುಡಿ ದೇವಸ್ಥಾನದ ಕೈತಲ್ಲಿತ್ತಿನ ಸ್ವಾಮಿ ಕೊರಗಜ್ಜ ದೇವಸ್ಥಾನ. ಆ ದೇವಸ್ಥಾನಕ್ಕೆ ಹಲವಾರು ಭಕ್ತರು ಬರ್ತಾರೆ. ಅಕಲ್ನಕಲ್ಲ ಆಸೆನ ಪಣ್ಣನೂರಿ, ಅಕಲ್ನಕಲ್ಲ ಭಕ್ತಿನ ದೇವನೂರಿ, ಅಕಲಿಗೆ ಗಂಧ ಪ್ರಸಾದ ರೂಪಾಯಿ ಎಂಕಲ್ ಕೊರೋನೂರಪ್ಪ. ಆ ಪ್ರಕಾರ ಕೋಳೆದಾದಿ ನಟಿ ಚಲನಚಿತ್ರ ನಟಿ ಪ್ರೇಮ
ಆರ್ಲ ಬತ್ತೇರು ಅರ್ನ ಕೆಲವು ನಮ್ಮಿಂದ ಆಸೆಯನ್ನು ಪಂಡೊಂಡೇರು ಅಂಚನೆ ಅರಗುಂಜಿ ಕಂಕಣ ಬಾಗಿ ಕೂಡಿ ಬರುವ ಉದ್ದೇಶದ ಒಂದು ಆಸೆಯನ್ನು ದಿಗೊಂಡೇರು ಆ ಪ್ರಕಾರ ಅರಗುಂಜಿ ಭಕ್ತಿ ಅಜ್ಜ ಗೊಂಜಿ ಭಕ್ತಿ ಮಲ್ತಂದು ಅರಗುಂಜಿ ಕೈ ಪ್ರಸಾದ ಕೊಡ್ತೀನಿ ಎಂಚ ಅರೆಗೊಂಜಿ ಆಯ್ನಾತ್ ಶೀಘ್ರ ಕಂಕಣ ಬಾಗಿ ಒದಗಿದು ಬರಡು ಉದ್ದೇಶದ ಆಸೆ ಅಂಕಲ್ನ ಮಾತೇರ್ನಲ್ಲ ಕರಿನ ಒಂತೆದು ನೋಡ್ದು ಟೊಯೋಟಾ ಇನೋವಾ ಕಾರೊಂಜಿ ವಾರಸ್ದಾರಿರ್ದಂತೆ BC ರೋಡ್ ಗತಿದಾಂತಿನಂಚ ಆಯ್ತದ ಈ ಕಾರದ ಬಗೆಟ್ ಜನಕ್ಲಿಗೆ ಭಾರಿ ಸಂಶಯ ಮೂಡ್ದುಂಡು BC ರೋಡ್ ಭಾರತ್ ಸ್ಟೋರ್ ಎದುರುಡು ಮೇಲ್ ಸಂಕದ ಅಡಿಮೇಟ್ KL ದಾಖಲೆದ ಈ ಗಾಡಿನ ಒಂತದು ಪೋತಿರು ಕರಿನ ಒಂತೆದು ನೋಡ್ದು ಟೊಯೋಟಾ ಇನೋವಾ ಕಾರೊಂಜಿ ವಾರಸ್ದಾರಿರ್ದಂತೆ BC ರೋಡ್ ಗತಿದಾಂತಿನಂಚ ಆಯ್ತದ ಈ ಕಾರದ ಬಗೆಟ್ ಜನಕ್ಲಿಗೆ ಭಾರಿ ಸಂಶಯ ಮೂಡ್ದುಂಡು BC ರೋಡ್ ಭಾರತ್ ಸ್ಟೋರ್ ಎದುರುಡು ಮೇಲ್ ಸಂಕದ ಅಡಿಮೇಟ್ KL ದಾಖಲೆದ ಗಾಡಿ ಏರ್ಲಾದಾಂತಿನಂಚ ಆಯ್ತದ ಸಾರ್ವಜನಿಕ ವಲಯಡು ಒಂದು ಇಂಚಿಪ್ಪ ಭಾರಿ ಸುದ್ದಿ ಆದಿತ್ತಂಡು ಒಂದು ಸ್ಯಾಂಟ್ರೋ ರವಿಯರಿಗೆ ಸೇರ್ನ ಕಾರ್ ಒಂದು ಪಂಡದಗೆ ಸುದ್ದಿ ಆದಿತ್ತಂಡು ಅಸಲಿಗೆ ಇಂದಕ್ಕೆ ಕೇರಳ ಮೂಲದ ಸಬೀಬ್ ಅಷ್ಟಪನ್ಪನರ್ನ ಪುದರಡ ದಾಖಲೆ ಉಂಡು KL 14Y ಎನ್ಮ ಒರ್ಬ ನಂಬರದ ಕಾರ್ ಕೇರಳ ಸರ್ಕಾರದ RTOಡ್ದು ಬ್ಲಾಕ್ ಲಿಸ್ಟ್ಗೆ ಸೇರ್ದಂಡು ಒಂತಾದಿತ್ತನ ಕಾರ್ದ ಉಲೈಡ್ ಚೀಟ್ ಒಂದಿದಿತ್ತದ ಸಮೀರ್ ಪಂಪನ ಪುದರ್ದ ಎದುರು ಒರ್ಬ ಐನ್ ಮೂಜಿ 44 ಎನ್ಮ ಮೊಬೈಲ್ ನಂಬರ ಪಾಡ್ದು ಓನ್ಲಿ ವಾಟ್ಸಪ್ ಕಾಲ್ ಎಂದು ಬರೀತಿರು ಅಲ್ಪದ ಅಂಗಡಿ ದನಕ್ಲಿಗೆ ಈ ಕಾರ್ದ ಬಗೆಟ್ ಭಾರಿ ಸಂಶಯ ಮೂಡಿತ್ತದ ಸ್ಯಾಂಟ್ರೋ ರವಿ ಅಲ್ಪ ಕಾರ್ ಒಂತಾದ ಪದ್ರಾಡ ಆತೆಂದು ಜನಕುಲು ಪಾತಿರೊಂದುಲ್ಲೇರು ಕಾಂಗ್ರೆಸ್ ಅಧಿಕಾರುಡುಪ್ಪನಗ ಸುರತ್ಕಲ್ ಹೊಸ ಮಾರ್ಕೆಟ್ಗೆ 51 ಕೋಟಿ ರೂಪಾಯಿ ಅನುದಾನ ಕನತದ ಅಪಗದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಶಿಲಾನ್ಯಾಸ ನಡಪಾದಿರು ಇತ್ತೆ 14 ಕೋಟಿ ರೂಪಾಯಿ ಖರ್ಚಿಡು ಕಟೋನ ಆಂಡಲ ಬಿಜೆಪಿ ಸರ್ಕಾರ ಬತ್ತಿ ಬೊಕ್ಕ ಐಕ್ ಗ್ರಾಣಪತದಣಂದು ಸುರತ್ಕಲ್ ಕ್ಷೇತ್ರದ ದುಂಬುದ ಶಾಸಕರು BA ಮೊಯ್ದೀನ್ ಬಾವ ಸುದ್ದಿ ಕೊಟ್ಟುಡು ದೂಡ್ದೇರು ಸುರತ್ಕಲ್ ಕ್ಷೇತ್ರದ ದುಂಬುದ ಶಾಸಕರು BA ಮೊಯ್ದೀನ್ ಬಾವ ಸುರತ್ಕಲ್ ಬ್ಲಾಕ್ ಕಾಂಗ್ರೆಸ್ ಆಫೀಸ್ ಸುದ್ದಿ ಕೊಟ್ಟುಡು ಪಾತಿರ್ದು ಕಾಂಗ್ರೆಸ್ ಅಧಿಕಾರಡುಪ್ಪನಗ ಸುರತ್ಕಲ್ ಹೊಸ ಮಾರ್ಕೆಟ್ಗೆ 51 ಕೋಟಿ ರೂಪಾಯಿ ಅನುದಾನ ಕನತದ ಅಪಗದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಶಿಲಾನ್ಯಾಸ ನಡಪಾದಿರು ಇತ್ತೆ 14 ಕೋಟಿ ರೂಪಾಯಿ ಖರ್ಚಿಡ ಕಟೋನ ಆಂಡಲ ಬಿಜೆಪಿ ಸರ್ಕಾರ ಬತ್ತಿ ಬೊಕ್ಕ ಐಕ್ ಗ್ರಾಣಪತದಣಂದು ದೂರಿಯರು ಮಾರ್ಕೆಟ್ದ ಕಾಮಗಾರಿ ಸರಿಯಾದ ಮುಗಿಪಂದೆ ಉರಿಪಾದಿರು ಒರಿನ ಕಾಸು ಕುಡ್ಲ ಮಹಾನಗರ ಪಾಲಿಕೆಡುಂಡು ಅಂಚಾದಿತ್ತಂಡಲ ಕಾಮಗಾರಿ ದಾಯೆ ಬಾಕಿ ಮಲ್ದೆರ್ ತಾನು ಶಾಸಕೆ ಆದಿತ್ತುದೊಂಡ ಸರ್ಕಾರ ಒವ್ವೆ ಕೆಲಸ ಮುಗಿಪಾದುವೆ ತಾನು ಮಾರ್ಕೆಟ್ ಕಟ್ಟಾನಾಗ ಒಂದುವೇ ಬಿಜೆಪಿ ದಕ್ಲು ಮೀನು ಮಾರ್ನಕ್ಲ ಒಟ್ಟು ಸೇರಿದು ಪ್ರತಿಭಟನೆ ಮಲ್ತಿನೇನು ಮದಪೆರೆ ಸಾಧ್ಯ ಇಜ್ಜಿ ಇತ್ತೆ ಅವೇ ಕಾಮಗಾರಿಗೆ 21 ಕೋಟಿ ರೂಪಾಯಿ ದೆತ್ತದಿತ್ತಂಡು ಒಂದು ವಾರ ರಾಜಕೀಯ 14 ಕೋಟಿ ರೂಪಾಯಿ ಖರ್ಚಿಡು ಸುರತ್ಕಲ್ ಜಂಕ್ಷನ್ ನಡೆದು ರೈಲು ಮೇಲ್ಸಂಕ ಬೊಟ ಕಾಮಗಾರಿ ನಡಪಾನಗಲ ಜನಕ್ಲೆಗೆ ಉಮೇದು ಕೊಡ್ದು ಪ್ರತಿಭಟನೆ ನಡಪಾದ ಕೆಲಸ ಅರ್ಧಗುಂತಾಯಿರು ಒಟ್ಟಾರೆ ಸುರತ್ಕಲ್ ಅಭಿವೃದ್ಧಿ ಕುಂಟೊಂದು ಪೋಂದುಂಡೊಂದು ಆರು ಏವ್ರತ್ವಜಯರು ನನ್ನ ಓಟು ಬನ್ನಗ ಆ ಕಾಮಗಾರಿ ಈ ಕಾಮಗಾರಿಯಿಂದ ಗುದ್ದಲಿ ಪೂಜೆ ಮಲ್ಪನ ನಾಟಕ ಜನಕ್ಲಿಗೆ ತೆರೆದಂಡು ಮಾರ್ಕೆಟ್ ಕಾಮಗಾರಿ ತುರ್ತು ಸುರುಮಲ್ತ ಜಿಂಡ ಮಲ್ಲ ಪ್ರತಿಭಟನೆ ನಡಪಾವಂದು ಮೊಯ್ದೀನ್ ಬಾವ ಪಂಡ್ಯರ ಸುರತ್ಕಲ್ ಬ್ಲಾಕ್ ಕಾಂಗ್ರೆಸ್ ಗುರ್ಕಾರ್ಯರು ಉಮೇಶ್ ದಂಡಕೇರಿ ದುಂಬುದ ಗುರ್ಕಾರ್ಯರು ಸದಾಶಿವ ಶೆಟ್ಟಿ ರಾಜೇಶ್ ಪೂಜಾರಿ ಕೆಪಿಸಿಸಿ ಸಂಯೋಜಕಿ ಪ್ರತಿಭಾ ಕುಲಾಯಿ ಸುದ್ದಿ ಕೊಟ್ಟಿದ್ದಾರ ಈ ಮಾರ್ಕೆಟ್ ಕಟ್ಟಡ 2017-18ರಲ್ಲಿ ಮಾನ್ಯ ಮುಖ್ಯಮಂತ್ರಿಗಳಾಗಿದ್ದಂತಹ ಸಿದ್ದರಾಮಯ್ಯನವರು ಇಲ್ಲಿಗೆ ಬಂದು ಶಿಲಾನ್ಯಾಸವನ್ನು ಮಾಡಿ ಅದಕ್ಕೆ 61 ಕೋಟಿ ರೂಪಾಯಿ ಅನುದಾನವನ್ನು ನೀಡಿ ಹಳೆ ಮಾರ್ಕೆಟ್ ಆ ಮಾರ್ಕೆಟನ್ನು ಶಿಫ್ಟ್ ಮಾಡಲಿಕ್ಕೆ 8 ಕೋಟಿ ರೂಪಾಯಿ ಆ 61 ಕೋಟಿಯಲ್ಲಿ 14 ಕೋಟಿಯ ಕಟ್ಟಡ ಆಲ್ರೆಡಿ ನಾವಿರುವಂತಹ ಸಂದರ್ಭದಲ್ಲಿ ತದನಂತರ ನಮ್ಮ ಉಭಯ ಜಾಯಿಂಟ್ ಸರ್ಕಾರ ಇರುವಂಥ ಸಂದರ್ಭದಲ್ಲಿ JDS ಮತ್ತು ನಮ್ಮ ಸರ್ಕಾರ ಇರುವಂಥ ಆಗಿದೆ. ಯಾವಾಗ BJP ಸರ್ಕಾರ ಅಧಿಕಾರಕ್ಕೆ ಬಂತು ಇದಕ್ಕೂ ಗ್ರಹಣ ಇಟ್ಟಿದೆ. ಈಗ ಹೇಳ್ತಾರೆ ಅಲ್ಲಿ RI ಕಚೇರಿ ಶಿಫ್ಟ್ ಆಗಿಲ್ಲ, ಅಲ್ಲಿ ಅಗ್ರಿಕಲ್ಚರ್ ಡಿಪಾರ್ಟ್ಮೆಂಟ್ ಶಿಫ್ಟ್ ಆಗಿಲ್ಲ. 5 ವರ್ಷಗಳ ಹಿಂದೆ ಈ ಮಾರ್ಕೆಟ್ ಕಂಪ್ಲೀಟ್ ಆಗಿದ್ದರೆ, ನಾನು ಶಾಸಕನಾಗಿದ್ದರೆ ಸರ್ಕಾರ ಯಾವುದೇ ಇರಲಿ ಇದನ್ನು ಕಂಪ್ಲೀಟ್ ಮಾಡುವಂಥ ವ್ಯವಸ್ಥೆಯನ್ನು ನಾನು ಮಾಡ್ತಿದ್ದೆ. ಎಲ್ಲ ಇದನ್ನು ಯಾತಕ್ಕಾಗಿ ಮಾಡಿರ್ಬೋದು ನಮ್ಮ ಶಾಸಕರು ನಿಲ್ಲಿಸಿದ್ದು ಅಂತೇಳಿ ನಿಮ್ಗೆ ಕೇಳಿಲ್ಲ. ನೀವು ಯಾತಕ್ಕೆ ಗೊತ್ತಾ? ಆ ಕಾಂಟ್ರಾಕ್ಟರ್ ಯಾಕೆ ಓಡಿ ಹೋಗಿದ್ದ ಗೊತ್ತಾ?
ಮೊನ್ನೆ ಯಾರೋ ಹೇಳಿದ್ರಂತೆ ನನ್ನ ವಿರುದ್ಧ ಮಾನನಷ್ಟ ಆಗ್ತೇವೆ ಅಂತೇಳಿ. ತಾಕತ್ತಿದ್ರೆ ಹಾಕಲಿ. ನಾನು ಎಲ್ಲೂ 35 ಕೋಟಿ ಕೊಳ್ಳೆ ಹೊಡೆದದ್ದು ಅಂತೇಳಿ ಭರವಸೆ ಕೊಳ್ಳೆ ಹೊಡೆದದ್ದು ಅಂತೇಳಿ ಹೇಳಿಲ್ಲ. 35 ಕೋಟಿ ಕೊಳ್ಳೆ ಹೊಡೆದದ್ದಲ್ಲ, ಜನರ ತೆರಿಗೆಯ ನಷ್ಟ. ಇವತ್ತು ಈ ಮಾರ್ಕೆಟ್ಗೆ 14 ಕೋಟಿ ರೂಪಾಯಿ ಖರ್ಚಾದದ್ದು ಹೋಯಿತು. ಬಂಟ್ವಾಳ ತಾಲೂಕು ದೇವಂದಬೊಟ್ಟು ಶ್ರೀ ಲಕ್ಷ್ಮೀ ವಿಷ್ಣುಮೂರ್ತಿ ದೇವಸ್ಥಾನಡು ವರ್ಷಾದಿ ಉಚ್ಚಯ ಜನವರಿ 14-18 ಮುಟ ನಡೆತದು ಅಕೇರಿಯಾಂಡ್. ಬುಧಾರ ಕಾಂಡ್ಯ ಸೊಲಬರ ಮಧ್ಯಾಹ್ನ ಚೂರ್ಣೋತ್ಸವ ಬಯ್ಯಗ್ ಜಲಕದ ಬಲಿಬುಕ ಜಲಕ ನಡತಂಡು. ಬಂಟ್ವಾಳ ತಾಲೂಕು ದೇವಂದಬೊಟ್ಟು ಶ್ರೀ ಲಕ್ಷ್ಮೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ವರ್ಷಾದಿ ಉಚ್ಚಯ ಜನವರಿ 14-18 ಮುಟ ನಡೆತದ ಕೇರ್ಯಾಂಡ್. ಉಚ್ಚಯದಲೆಕ್ಕುಡು ತೆರಾವರಿ ಧಾರ್ಮಿಕ ಬಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಲೇನು ಅಟ್ಟಣೆ ಮಲ್ತದಿತ್ತೇರ. ಅಖೀರಿದ ದಿನ ಬುಧಾರ ಮಹಾಪೂಜೆ, ಸೊಲಬರ ಸೇವೆ, ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆ, ಮಧ್ಯಾಹ್ನ ಚೂರ್ಣೋತ್ಸವ ನಡಪಾದ ಭಕ್ತರಿಗೆ ಪ್ರಸಾದ ಕೊರಿಯರ. ಭಕ್ತರಿಗೆ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡ. ಬಯ್ಯಗ್ ಆಶೀರ್ವಾದ್ ಸೇವಾ ಸಂಘ ಬಕ ಮಹಿಳಾ ಮಂಡಳಿ ಬಳ್ಳಾರಿ ತುಂಬೆ ಮುಕ್ಲೆಡ್ದು ಭಜನಾ ಸಂಕೀರ್ತನೆ ನಡೆತಂಡ. ದೇವೇರ್ನ ಜಲಕದ ಬಲಿಯಾದ ಭಕ್ತರಿಗೆ ಪ್ರಸಾದ ಕೊಡ್ದು ಜಾತ್ರದ ಕುಡಿಜಾಯರ. ರಾತ್ರಿ ಮಹಾಪೂಜೆ ನಡಪಾಯರ. ಊರು ಪರ ಊರ್ಲಿನ ಭಕ್ತರ ದೇವಸ್ಥಾನದ ಆಡಳಿತ ಮಂಡಲದಕ್ಲು ವರ್ಷಾದಿ ಜಾತ್ರೆ ಪಾಲ್ದೊಂಡ್ಯರ. ಕುಂದಾಪುರ ಬೈಂದೂರು ನಾವಂದ ಗ್ರಾಮದ ಕೊಡಿಯಾಡಿ ಫಾರ್ಮ್ ಹೌಸ್ದ ಜಾಲ್ಡ್ ನುಂಗೇರೆ ಪಾಡ್ದಿನ ಬಜ್ಜೆ ಕಂಡಿದಿನ ಕಲ್ವೇರೆನ ಬೈಂದೂರು ಸಬ್ ಇನ್ಸ್ಪೆಕ್ಟರ್ ನಿರಂಜನ್ ಗೌಡ ಕಾರ್ಯನ ಕೂಟ ಪಾತದಂಡ. ಕಲ್ವೇರೆಡ್ದು 2 ಲಕ್ಷ ರೂಪಾಯಿ ಬಿಲೆತ ಬಜ್ಜೆ ಎನ್ಬಕ ಕಾರನ ಸ್ವಾಧೀನಗೂ ದೆತ್ತೊಂದೇರ. ಕುಂದಾಪುರ ಬೈಂದೂರು ನಾವಂದ ಗ್ರಾಮದ ಕೊಡಿಯಾಡಿ ಫಾರ್ಮ್ ಹೌಸ್ದ ಜಾಲಡ್ ನುಂಗೈರೆ ಪಾಡ್ದಿನ ಬಜ್ಜೆ ಕಂಡಿದಿನ ಕಲ್ವೇರೆನ ಬೈಂದೂರು ಸಬ್ ಇನ್ಸ್ಪೆಕ್ಟರ್ ನಿರಂಜನ ಗೌಡ ಬಕಾರನ ಕೂಟ ಬರ್ತದಂಡ. ಕಲ್ವೇರೆಡ್ದ 2 ಲಕ್ಷ ರೂಪಾಯಿ ಬಿಲೆತ ಬಜ್ಜೆಯನ್ನು ಬಕಾಯಿಕ ಗಳಸಿದಿನ ಕಾರಣ ಸ್ವಾಧೀನಗೊದೆ ತೊಂದೇರ. ಈ ಬಗೆಟ್ ಬೈಂದೂರು ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡ. ಬಜ್ಜೆ ಕಂಡಿನ ಬೆರಿಕೆ ಪೊಲೀಸರೆಡ್ದ ಅಕ್ಲಿಗೆ ತಿಕ್ಕಿನ ಗುಟ್ಟದ ಆಧಾರಡು ತಣಿಕೆ ಜೋರಾದಿತ್ತಂಡ. ಇತ್ತೇರ್ವೇರು ಊರ್ದ ಕಲ್ವೇರೆನ ಪತದಿತ್ತದ ತಣಿಕೆ ನಡ್ತೊಂದುಂಡು. ತುಳುನಾಡು ಸತ್ಯ ಧರ್ಮದ ನಾಡು. ಸತ್ಯ ಪಂಡ ನಿಜ ನಮ ನಂಬಿಂಚಿ ಸತ್ಯ ದೈವಲ ಅದುಲ್ಲ. ಉಬಾರ ಕಧಿಕಾರ ಬೂಡುಡ್ದು ಬಂಡಾರ ಬತ್ತದ ಬುಧಾರ ರಾತ್ರಿ ಗ್ರಾಮದ ರಾಜನ್ ದೈವ ಕಲ್ಕುಡಬಕ ಗ್ರಾಮ ದೈವಲೆನ ನೇಮ ಉಬಾರು ಪರಗೇಟ್ ಕೈತಲ್ದ ಕಟ್ಟೆಡ್ ನಡತಂಡ. ತುಳುನಾಡು ಸತ್ಯ ಧರ್ಮದ ನಾಡು. ಸತ್ಯ ಪಂಡ ನಿಜ ನಮ ನಂಬಿಂಚಿ ಸತ್ಯ ದೈವಲು ಅವೇನೇ ಸತ್ಯಲು ಪಂಡದ ತುಳುನಾಡ ಜನಮಾನಿ ಭಯಭಕ್ತಿಡು ಪಿರಾಕದ ಕಾಲೊಡ್ದಿಂಚ ನಂಬೊಂದು ಬೈದೇರ. ಒಂಜಿ ಕಾಲಡು ಒಂಜಿ ಊರಿಗೂ ಮಾತ್ರ ಎತ್ತಿನ ದೈವಲು ಕಾಲ ಕರೆನಂಚನೆ ಊರು ಜತ್ತದ ತಿರ್ಗದ ತುಳುನಾಡೊರ್ಮೆನಿಲೆ ಊರೊಂದು ಬೈದ. ಐಟೊಂಜಿ ದೈವ ಕಲ್ಲುಟ್ಟಿ ಅಪ್ಪನ ಪಲಯ ಕಲ್ಕುಡೆಲ ಅದುಂಡು. ಶ್ರವಣಬೆಳಗಳದ ಕೋಮಟೇಶ್ವರನ ಕೆತ್ತಿನ ಕಲ್ಲ ಶಿಲ್ಪಿ ಬೀರೇಶಂಬ ಕಲ್ಕುಡ ನಮಗೆ ಅದು ಬಿಟ್ಟುದು ಕಾರ್ಲ ಬುಕ್ಕ ವೇಣೂರುಡು ಗೋಮಟೇಶ್ವರನ ಮೂರ್ತಿ ಕೆತ್ತದು ಕಾರ್ಲದ ಭೈರವ ಅರಸುನ ಕುತಂತ್ರ ಬುತ್ತಿ ಕಲ್ದ ಅಕೇರಿಗೆ ಮೆಗ್ದಿ ಕಾಳಮ್ಮನ ಒಟ್ಟುಗು ವೇಣೂರ ಮಹಾಲಿಂಗೇಶ್ವರ ದೇವರ್ನ ಕೆದುಕಲಾಗಿದ ಕಾಯ ಬಿಡ್ದು ಮಾಯಿಗ ಸಂದದ ಕಲ್ಕುಡ ಕಲ್ಲುಟ್ಟಿ ದೈವಲಾದ ಭಕ್ತರನ ಆರಬಾರತು ಒಂದು ಕೋಲ ನೇಮ ಪಡೆಯೊಂದು ಬೈದೇರ. ಉಬಾರ್ ಗ್ರಾಮದ ರಾಜನ್ ದೈವ ಕಲ್ಕುಡ ಬುಕ್ಕ ಗ್ರಾಮ ದೈವಲನ ನೇಮಗು ಬುಧರ ಅಟ್ಟಣೆ ಆದಿತ್ತಂಡ. ಕದಿಕಾರು ಬೋರ್ಡ್ ಭಂಡಾರ ಬತ್ತದ ರಾತ್ರಿ ನೇಮ ನಡತಂಡ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರ್ನ ಮಾರ್ಗದರ್ಶನಡು ಉಬಾರು ಪರಗೇಟ್ ಕೈತಲ್ದ ಕಟ್ಟೆಡ್ ನಡತಿನ ನೇಮಡು ಊರು ಪರ ಊರ್ಲಿನ ಭಕ್ತಿರ ಉಬಾರ್ ಕದಿಕಾರ್ ಬೋರ್ಡ್ದ ಪ್ರವೀಣ್ ಕುಮಾರ್ ಬಕ 10 ಸಮಸ್ತೆರ ರಾಜನ್ ದೈವ ಕಲ್ಕುಡ ಬಕ ಗ್ರಾಮ ದೈವಲೆನ ನೇಮ ತುದು ಇಂಬು ನಟ್ಟೊಂದು ಪೂಲಿಯಾದೆ ತೊಂಡೇರ.
ಕದ್ರದ ಜಾತ್ರೆಡು ಮಲ್ಲಿಕ ಕಲಾವೃಂದದ ನೆಲೆಟ್ ಬೇತೆ ಬೇತೆ ಸಂಘ ಸಂಸ್ಥೆಲೆಡ್ದು ನಿಚ್ಚಲ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆತೊಂದುಂಡು. ಬುಧವಾರ ರಾತ್ರಿ ಉದಯ ಪೂಜಾರಿ ಸಾರಥ್ಯದ ಫ್ರೆಂಡ್ಸ್ ಬಳ್ಳಾಲ್ ಭಾಗದ ಬಿರುವೇರು ಕುಡ್ಲದ ಮಹಿಳಾ ವೇದಿಕೆಡ್ದು ಕದ್ರಾ ನವನೀತ ಶೆಟ್ಟಿ ಬರೇನ ಶ್ರೀ ಲಲಿತಾ ಪರಮೇಶ್ವರಿ ಪೌರಾಣಿಕ ತುಳು ನಾಟಕದ ಪ್ರದರ್ಶನ. ಕುಡ್ಲ ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಮಕರ ಸಂಕ್ರಾಂತಿದ ಮನದಾನೆ ಕೊಡಿಯೆಡ್ದು ವರ್ಷಾದಿ ಜಾತ್ರೆ ನಡೆತೊಂದಿತ್ತದ ನಿಚ್ಚಲ ಮಲ್ಲಿಕ ಕಲಾವೃಂದದ ನೆಲೆಟ್ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆತೊಂದುಂಡು. ಬುಧವಾರ ರಾತ್ರಿ ಉದಯ ಪೂಜಾರಿ ಸಾರಥ್ಯದ ಫ್ರೆಂಡ್ಸ್ ಬಳ್ಳಾಲ್ ಭಾಗದ ಬಿರ್ವೇರ್ ಕುಡ್ಲದ ನೆಲೆಟ್ ಕದ್ರ ನವನೀತ ಶೆಟ್ಟಿ ಬರೆಗಿನ ಶ್ರೀ ಲಲಿತೆ ಪರಮೇಶ್ವರಿ ಪೌರಾಣಿಕ ತುಳು ನಾಟಕ ಪ್ರದರ್ಶನ. ಊರು ಬರ ಊರ್ಲೆನ ಭಕ್ತಿರ ನಾಟಕದ ಅಭಿಮಾನಿಲು ತುಳು ಪೌರಾಣಿಕ ನಾಟಕ ತುಯ್ಯರ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡ ನನ್ನೆಲ್ಲ ಇತೇ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.